Hi, good morning, Matirigla, Encholar. Ini pelakaida snacks malpuga pandu. Pelakaida gari anpan payankulu. ಇಂಚಿ ಅಂಚ ಪನ್ಪ ಬೊಕ್ಕ ಕೆಲ ಕೊಡಿಟ್ ಕೆಲವು ನಮೂನಿ ಪನ್ಪುರ ಗೊತ್ತು ಜೆಂತು ಎಂಕುಲು ಇಂಚಿ ಪೆಲಕದ ಸಾರಿ ಗಾರಿ ಅಂತ ಅನ್ಪಿನ್ ಕೆಲವರು ಜಾಮ್ ಒಂದು ಪನ್ಪಿರು ಒಂದು ಪೆಲಕಾಯ್ದ ಜಾಮ್ ಪನ್ಪಿರು ಎಂಕುಲಿಂಚಿ ಪೆಲಕಾಯ್ದ ಗಾರಿ ಅಂತ ಅನ್ಪಿನಿ ಇತ್ತೆ ನಾನು ಈತ್ ಪೆಲಕಾಯಿಗೆ ತೊಂದೆ ಪರಂದು ಮಸ್ತ್ ತೀಪೆಂಡು నేను ಕಿನ್ಯ ಪೀಸ್ ಮಾಡ್ತದು ಪಂಡ ಗ್ರೈಂಡ್ ಒಂದು ಮಿಕ್ಸರ್ ಅವು ಕರೆಕ್ಟ್ ಸಣ್ಣ ಹಾಕಿ ಪಂಡ ಇಡಿ ಇಡಿ ಅಪ್ಪು ನಂಚ ಅದು ಕಿನ್ಯ ಪೀಸ್ ಮಾಡ್ತೊಂಡ ಲಾಯ್ಕ್ ಸಣ್ಣ ಅದು ಅರಿತೊಟ್ಟಿಗೆ ಲಾಯ್ಕ್ ಸಣ್ಣ ಹಾಕೊಂಡ ಇಕ್ಕೋಸ್ಕರ ಯಾನು ಕಿನ್ಯ ಪೂರ ಪೀಸ್ ಮಾಡ್ತೊಂದಿಲ್ಲ ಕಾಂಡೆ ಚಾಕು ತಿಂಡಿ ಮಲ್ಪದ ಒಂದು ಇಂಚ ಇತ್ತು ಮಲ್ತೊಂದೆ ಇತ್ಗೆ ತೊಂದೆ ಯಾನು ನೆಕ್ಕ್ಯಾನು ಎಡ್ಡೆ ಮುಂಚಿ ಅಂತ ಪಾಟನ್ ಮೇಲೆ ಪಂಡ ಕೆಲವರಿಗೆ ಆಪುಜು ಪೆಲಕಾಯಿ ತಿನ್ನಿಪೇಟಿಗೆ ಒಂದು ಗ್ಯಾಸ್ಟ್ರಿಕ್ ಹಾಕೊಂಡು ಬೊಕ್ಕ ತಿಗಲೆ ಉರಿ ಬರ್ಕೊಂಡು ಕೆಲವರಿಗೆ ಗ್ಯಾಸ್ಟ್ರಿಕ್ಡು ಅದಕ್ಕೋಸ್ಕರ ಎಡ್ಡೆ ಮುಂಚಿ ಪಾಡೋಣಂತೆ ಬೊಕ್ಕ ಒಂತೆ ತಾರಾಯಿ ಪಾಡೋಣ್ವೆ ಟೇಸ್ಟಿಗೆ ಒಂತೆ ತಾರಾಯಿ ಕಡೆನ ಪಾಡುವೆ ಒಂತೆ ತಾರಾಯಿ ಗಾರಿಯ ಮಲ್ಪುನಾಗ ಮಿಕ್ಸ್ ಮಲ್ಪೆ ನೆಟ್ಟೊಂಚೂರು ಕೊಪ್ಪರ ಪೂರ ಪೋದಿತ್ತು ಅಂತಿಲ್ಲ ಇಂಚ ಒಂದೇನು ಪೂರ ಗ್ರೈಂಡ್ ಮಲ್ಪರೆಗೆ ಪಾಡುವೆನು ಬೊಕ್ಕ ಈತ ತಾರಾಯಿ ಗಾರಿಯ ಮಲ್ಪುನಾಗ ಯೂಸ್ ಮಲ್ಪೆ ಬೊಕ್ಕ ಅರಿಗೆ ತೊಂದೆವು ಒಂದೇನಿತ್ತೆ ಯಾನು ಇದು ಗ್ರೈಂಡ್ ಮಲ್ತದು ತೋಜಾವ್ಯಾನ್ ಮಿಕ್ಸಿ ಬಾರ್ದು ತೋಜಾವ್ಯಾನ ಬೊಕ್ಕದಾದ ಪಂಡ ನೆಕ್ ಒಂಚೂರು ಈತ ತೀಪೆ ಯಾವ ಜಾತಾರಿಕ್ ಯಾನು ಬೆಲ್ಲ ಪಾಡೋಣ ಯಾನು ದಯ ಪಂಡ ಬರಲಾಯ್ಕ ಬೆಲ್ಲ ಪೂರ ಪಾಂಡ ಈತ ಬೆಲ್ಲ ಪಾಡೋದು ಯಾನು ಟೇಸ್ಟುದು ಬೊಕ್ಕ ಪಾಡೋನಲ್ಲಿ ಯಾನು ಒಂತೆ ಪಾಡ್ನಿತ್ತೆ ಟೇಸ್ಟ್ ಒಂತೆ ಲೈಟ್ ತೀಪೆ ಅವ್ರು ಜಾಸ್ತಿ ತೀಪೆಂಡ ಜಾಸ್ತಿ ಕೆಲವರಿಗೆ ಕಾಂಡೆ ತೀಪೆ ತಿಂಡ್ರೆಗೆ ಹಾಪುಜಿ ಲೈಟ್ ತೀಪೆ ಮಾತ್ರ ಅವೇ ತಿಗಲೆ ಉರಿ ಬರ್ಪು ಬೊಕ ಕೆಲವರಿಗೆ ಹಾಪುಜಿ ಪೂರ ಅಂಚ ಅದು ಎಂಕ್ಲೆಗ್ ಯಾನೊಂಚೂರು ಲೈಟ್ ತೀಪೆ ಮಲ್ಪೆ ಅಂದು ಬಂದು ತೀಪೆ ಹೊಡಿತಿನ ಫುಲ್ ತೀಪೆ ಪಾಡೋನಲ್ಲಿ ಇತ್ತೆ ಯಾನ್ ಅರಿಯುವಂತೆ ಪಾಡ್ದು ಮಿಕ್ಸ್ ಮಲ್ತೊಂಡೆ ಯಾನಂದೇನು ಗ್ರೈಂಡ್ ಮಿಕ್ಸಿ ಪಾಡೋಣ ಗ್ರೈಂಡ್ ಮಲ್ತೊಂಡೆ ಯಾನು ಈತ ದಪ್ಪಪ್ಪು ತೆಲ್ಪಪ್ಪರಲ್ಲಿ ಜಾಸ್ತಿ ದಪ್ಪ ಕೊಡುವಂತೆ ದಪ್ಪ ಕೊಡು ಒಂದು ಕಲ್ಲರ್ ಕಡೆಯಿಂದ ಕೂಡಲ್ಲ ದಪ್ಪ ಹಾಕೊಂಡು ಒಂದು ಮಿಕ್ಸಿ ರಾತು ದಪ್ಪ ಕಡೆ ಹಾಕಿಸಿ ಯಾನಿತ್ತ ನಿಕ್ಕು ಒರಿನ ತಾರಾಯಿನ ಪಾಡೋಣ ನಿಕ್ಕು ತಿನ್ನಾಗ ಲಾಯ್ಕ್ ಹಾಕೊಂಡು ತಾರಾಯಿ ಅದಕ್ಕೋಸ್ಕರ ಬೊಕ್ಕ ಒಂತೆ ಚೂರು ಒಂದು ಪಿಂಚಿದಾತು ಒಂದು ಜೀರಿಗೆ ಪಾಡೋಣ ಟೇಸ್ಟ್ ಆಗ್ತದೆ ಬೊಕ್ಕ ಕಡೆನಾಗನೇ ಉಪ್ಪು ಪಾಡೋಣ ಏನು ಸಾರಿ ಯಾನೇ ಕಡೆ ಪಂಡ್ರೆ ನೆನೆಪಾಯ್ತು ಕಡೆನಾಗ ಉಪ್ಪು ಟೇಸ್ಟ್ ಕೂಡ ಅದು ಟೇಸ್ಟ್ ಉಪ್ಪು ಪಾಡೋಣ ಅದು ಲಾಯ್ಕ್ ಮತ್ತು ಮಿಕ್ಸ್ ಮಲ್ತೊಂದು ಬಾರಿ ಶೋಕ್ ಹಾಕೊಂಡು ಗೊತ್ತಿಪ್ಪು ಮಾತೆರಿಗ್ಲ ಒಂದೇನು ಇಂಚ ಬುಡ್ನ ಎನ್ ಬನಲೇಡಿ ಎನ್ನದಿ ಒಂದೆಂದು ಲಾಯ್ ಕಾಯೋ ನಾಡು ಕಾಯದ ಒಕ್ಕ ಪಾಡ್ಗ ಒಂದೇ ಪಚ್ಚಿರುತ್ತನೇ ಉಂಡು ಐಟು ಮಸ್ತ್ ಹಾಕೊಂಡು ಈತು ಆತಳು ಈತೆಟ್ಟು ಮಸ್ತ್ ಗಾರಿ ಹಾಪುನು ಏತ್ಲ ತಿನ್ನೋಲಿ ಈತೆಟ್ಟು ಒಂಚೂರು ಪಚ್ಚಿರ್ದು ನಿಕಲೆ ಕಲ್ಲರ್ ಬೋಡನ ಒಂಚೂರು ಮಂಜಲ್ದು ಹುಡಿ ಪಾಡ್ ನಾನು ಏನಪ್ಪ ದಾಲ ಪಾಡುಜಾನು ಇಂಚನೆ ಮಲ್ಪೇನು ಎಣ್ಣೆ ಕಾಯ್ದು ಇಜ್ಜ ಬಂದೇನು ಒಂಚೂರು ತೂಪೆ ಇಲ್ಲ ಕಾಯಿಂಡು ಒಂದಿತ್ಯಾನು ಯಾನು ಕೈಟೆ ಅನ್ ಪಾಡುವೇನು ಒಂದೆಂತೇನೆ ಇಲ್ಲ ಒಂದೊಂಚೂರು ಒಂಚೂರು ಗಟ್ಟಿ ಆತನ ಆಯ್ತು ಮಿಕ್ಸಿಡ್ ಆತು ಗಟ್ಟಿ ಬರ್ಪುಜು ಗ್ರೈಂಡ್ ಒಂದು ಕಲ್ಲಡ ಆತನ ಬರ್ಲಾಯ್ಕ ಆತು ಉಬ್ಬುದು ಬರ್ಕೊಂಡು ಪೂರಿದಲೆಕ ಮಸ್ತ್ ಸಾಫ್ಟ್ ಆಗಿಟ್ಕೊಂಡು ಭಾರಿ ಶೋಕ್ ಹಾಕೊಂಡು ಕಾಯ್ದ ಗಾರಿಯ ರೆಡಿ ಆತನು ಫುಲ್ ಶೋಕ್ ಹಾಕೊಂಡು ಓಡಿ ತಿನ್ಲಕ್ಕ ಹಾಪುಣ ಅಂಡ ಒಂದು ಐಡ್ಲ ಟೇಸ್ಟ್ ಇಪ್ಪು ಪೆಲಕಾಯ್ದ ಟೇಸ್ಟ್ ಮಸ್ತ್ ಇಪ್ಪುಂಡು ಇಟ್ಟು ಪರಿಮಳ ಅದು ಭಾರಿ ಶೋಕ್ ಹಾಕೊಂಡು ತಿನ್ರಿಗೆ ನಾನು ಒರಿನ ಪೂರ ಇಂಚಿನ ಮಲ್ತೊಂದು ಬೊಕ್ಕ ಪೂರ ಆಯ್ ಬೊಕ್ಕ ನಿಕ್ಲಿಗೆ ಅಂತ ತೋಚ್ಪಾವೆ ಎಂಚಾತು close till I get up. Time is barely on our side.
trust. Yeah, no, I don't wanna waste what's left. And on we'll go, through the wastelands, through the highways, till my shadow turns to sun rays. And on we'll go, through the wastelands, through the highways, and on we'll go. On we'll go, finding life along the way, melodies we haven't played. No, I don't want no rest, echoing around these walls, fighting to create a song. I don't wanna miss a beat. ಗಾರಿ ಎಲ್ಲ ಫಿನಿಶ್ ಆಂಡು ಇಂದ ಎಂಡ್ ಲಾಸ್ಟ್ ದಂದು ಬಲೆ ಏತಾಂಡು ಎಂಚಾಂಡು ಅಂತ ತೋಚಾವೆ ತಲೆ ಗಾರಿ ಏನ ರೆಡಿ ಆತಂಡು ಈ ತಾಂಡು ಮಸ್ತ್ ಆಪುಂಡೈಟ್ ಒಂತೇಡು ತಲೆ ಈ ತಾಂಡು ಒಂದು ಇಂಚಾಂಡ ಅಂಟಂಟಾಂಡ ಮಲ್ಲೆಜಿ ಇಂಚ ಮಲ್ತಿ ಬೆಟ್ಟಿಗೆ ಓಪನ್ ಆಪುಂಡು ನಮ್ಮ ಗಾರಿಯ ಬುಡ್ನಾಗ ಒಂಜೆ ಕೊಂಜಿ ಪತ್ತನಾಲ ಮಲ್ಲೆಜಿ ಇಂದ್ರ ಪಕ್ಕ ಬುಡ್ಪುಂತುಲೆ ಏತು ಸಾಫ್ಟ್ ಆತನ ಮಸ್ತ್ ಸಾಫ್ಟ್ ಆತನ ಒಂದು ಬೆಚ್ಚಂಡು ಮಸ್ತ್ ಸಾಫ್ಟ್ ಆತಂದು ಕುಲ್ಲ ಮಲ್ತು ತೂಲೆ ಇಲ್ಲಾಡು ಪೆಲಕಾಯ್ತಿನ ಕುಲ್ಲು ಮಲ್ತು ಗಾರಿಯ ಇಂಚಾತನ ಪನ್ನೆ ಇಡೆಗೆ ಏನ ವಿಡಿಯೋ ಎಂಡ್ ಮಲ್ಪೆ ವಿಡಿಯೋ ಲೈಕ್ ಕಾಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತಿರಲ್ಲ ಬಾಯ್ ಮಾತಿರಲ್ಲ.